ಪೋದು ವಾಚ್ ಕಂತ ಇವಾಗ ನನ್ನ ఆయన ఓపెనింగ్ అంటారు మీకు ఓకే ఓపెనింగ్ ఏం చేయమనుకునే ఓపెనింగ్ ఏం చేయమనుకునేది అర్థం ఓపెన్ మనసు రైతుల ఏం చెప్పరు నీకు ఎక్కువ వాచ్ ఇంట్లో ఇలా ఇది ట్రెండ్స్ పండుగ వాచ్ ಇದಕ್ಕೆ ಇನ್ಸ್ಟ್ರಕ್ಷನ್ಸ್ ಉಂಟು నేను ಓದಿದ್ರೆ ಏರೆಗ್ಲಾ ಒಂದು ಲ್ಯಾಂಗ್ವೇಜ್ ಉಂಟು ಒಂದು నేను ಗೊತ್ತಾಚ್ ಸೊ ಇಟ್ಸ್ ಓಕೆ ನೆಕ್ಸ್ಟ್ ಕಲರ್ ಬೆಲ್ಟ್ ಸರಿ ಮಾತಾಡ್ತೀನಿ మస్తు టైట్ ఉన్నమాట మున్ప ఛార్జింగ్లో ఉండు ఇంత మ్యాగ్నెట్ ఛార్జింగ్ మ్యాగ్నెట్ అంటుండు నేను చెబుతుండే మున్ప రెండు పిన్ ఉండత నెక్ ఇంಚ జస్ట్ ఫిక్స్ మంతನ ಚಾರ್ಜ್ ಆಪು ನಮ್ಮ ಚಾರ್ಜರ್ ಫಿಕ್ಸ್ ಮಂತನ ಸಾಯ್ಬಕ್ಕ ನಿಂತು ಜೊತೆದು ಸದೀನ ತುಲಾಯ್ತು ಜೊ ಇಂಚ ಬರೆ ಇದನ್ನ ನೆತ್ತವಲಾಯ್ತುಲೆ ಒಂದು ಪೂರೊಂದು ಡಾಟಾ ಒಂದು ವೆದರ್ ಅನ್ ಮುಲ್ಪ ತೂವಲಿ ನೆಕ್ಸ್ಟ್ ಇಂಚನ ಉಪ್ಪು ನೆಟ್ ಬಾಕಿದ ಪೂರ ಫೋನ್ ಆಪುಜಿತ್ತೆ ತುಲೆ ಈತ್ ಆಪ್ಷನ್ಸ್ ಪೂರುಂಡು ಸೊ ಈ ವಾಚ್ ಅಂತ ಪ್ರೈಸ್ ಏತು ಪುನ್ ಗೊತ್ತಿಜ್ಜಿ ಇಟ್లా ಏನೇ ನಮಗೆ ಗೊತ್ತಿತ್ತಲ್ಲ ಈ ನೆತ್ತ ವಾಚ್ ನಿಕ್ ಲೇಡ್ ಆಗಿತ್ತಲ್ಲ ಕಮೆಂಟ್ಸ್ ಮಂತ್ ಅಂಡ್ ಕಂತದು ಬಿಡತ್ತಿಲ್ಲ ಅಂಡ್ ಫ್ಯಾನ್ ಪಾರ್ಕ್ಗೆ ಬೈದ ಇಂಕಲ್ ಕೋಡಲ್ ಎಂಕ್ಲಿ ಪಾರ್ಕ್ಗೆ ಬತ್ತಿತ್ತ ಅಂಚೆ ಈ ಪಾರ್ಕ್ ಎಂಚನ್ನು ನಾನು ತೋಜೋ ನಿಕಲ್ ತೂದುಪ್ಪಾರ ವಿಡಿಯೋ ತೂಜಿನ ತೂಲೆ ನಾನು ವಿಡಿಯೋ ಪಾಡ್ದ ಅಂಚೆ ಇನಿ ಅಕ್ಕ ನಕಲ್ ಬತ್ತೀನಿ ಅಂಚೆ ಆಕ್ಲೇನ್ ಮಾತಾಡ್ಲಿಕ್ಕೆ ಪಾರ್ಕ್ಗೆ ಬೈ ಹಾಯ್ ಒಟ್ಟಿಗೆ ಬಂದೇರಿಯಾ ಅಕ್ಕ ಬೇಗ್ದಿನ ಅಕ್ಕದು ಮಗ ಆರಲ್ಲ ರತೆ ಉಂಡಿ ಮ್ಯಾನ್ ಆರಲ್ಲ ಎಂಗುಲೊಟ್ಟಿಗೆ ಬೈದಿ ನಾನು ಎಂಕ್ಲೆ ಸಂಬಂಧಿ ಜನಲಕ್ಕ ಕುಲ್ದೇರು ನಮ್ಮೈತಲ್ಪ ಜೋಕ್ಲನ ಗೊಬ್ಬನ ತೋಜಿಜೆ ಎಂಕ್ ಲೈಟ್ ಮತ್ತು ಗೊಬ್ಬದ ಬರ್ತೀನಿ ಇರ್ಲ ಪನೊಚ್ಚಾವು ಜೋಕುಲ್ ಗೊಬ್ಬನ ಅಂದು ಎಂಕಲ್ಲ ಜೋಕುಲ್ಲಕ್ಕನ ಉಲ್ಲ ಯಾನ್ಲಾರ್ಲ ಸವಿತಕ್ಕಲ್ಲ ಜೋಕುಲ್ಲಕ್ಕನ ಉಲ್ಲೇರು ಅಂಚ ಐದು ಗೊಬ್ಬದ ಬರ್ತೀನಿ ಯಾನು ಎಂಚ ತಿರ್ಗಾಯ ಪಂಡ ಯಾನು ಅಕ್ಕಲ್ಡ ತಿರ್ಗಾಯನ ಬೆಟ್ಟಿಗೆ ಎಂಚ ಇಷ್ಟೆಲ್ಲ ತರ ತಿರ್ಗೊಂಡುಂಟು ಅರೆಗೆ ಮರ್ಕ ಸಂಕಟ ಆಂಡಿದ್ಯಾ ಸವಿತಕ್ಕಡಕೇನ ಎಂಕಿಲ್ಲ ತರ ತಿರ್ಗದೆ ಪೋಂಡು ಯಾನ್ ಪಂದು ಕೊರ್ದು ಪಂಡ್ಲಕ್ಕ ಬರೋದುಲ್ಲೆ ರಡ್ಡು ಜನಲ್ಲ ಅದು ಅದು ಪಂಡ ಎಕ್ಕಡೋರ ಪಂಡೇರು ಆಂಡ್ ಏನಲ್ಪ ವೀಡಿಯೋ ಮನ್ಪುಣಗೆ ಏನು ವೀಡಿಯೋ ಸ್ಟಾರ್ಟೇ ಮಂತಿಜ್ಜಾಂಡು ಅಂಚ ನ್ಯಾಚುರಲ್ ಬ್ಯೂಟಿಗೆ ಸೈತಕ್ಕ ನಾನೇ ಕೂಡ ನಿಕ್ಲೆಗೆ ತೋಜದತ್ತೆ ಯಾನ್ ಇಂದ ತೋಜು ಒಂದಿಲ್ಲ ತೂಲೆ ಪಾರ್ಕನ್ ಜಾಸ್ತಿ ತೋಜಾರ ಹೋಗ್ಬೋದು ಅನ್ ಕೂಡ ತೋಜದತ್ತ ನಿಕ್ಲೆಗೆ ಸೊ ಅಂಚ ಮಾಮಿಲ ಬತ್ತೇರಿತ್ತೆ ಮಾಮಿ ಅಲ್ಪ ಫೋನ್ ಪಾತಿರೊಂದುಲ್ಲೇರು ಎಂಕಲ್ ಮುಲ್ಪ ವ್ಲಾಗ್ ಮಾಡ್ತಂದುಲ್ಲ ಕೋಡೆದ ವ್ಲಾಗ್ಗಳು ಏನು ಒಟ್ಟೆ ಪಾತಿರೊಂದಿತ್ತ ಇನ್ನಿತ್ತೆನ್ನ ವ್ಲಾಗ್ಗಳು ಅಕ್ಕನಕ್ಲು ಉಲ್ಲೇರು ಅಣ್ಣೆ ಉಲ್ಲೇರು ಮಾಮಿ ಇಲ್ಲೇರು ಮಾತಾಡ್ಲುಲ್ಲೇರು ಎಸ್ ಎಂಕಲ್ ಆನೆದಲ್ಪ ಚೂರು ಫೋಟೋ ಸೆಷನ್ ಮಂತಂದಿತ್ತು ಎಂಕಲ್ ಮಾತ ಚೂರಿತ್ತು ಜಿಂಜ ಎನ್ನಾಗ್ತದೆ ಮಕ್ಕಳು ಎಲ್ಲಂಜಿ ನಮ್ಮ ಕೊಂಜಿ ಗಮ್ಮತ್ತುಂಡು ಇದೆಲ್ಲ ಎನ್ನ ಮದುವೆ ಕೇಂದ್ರತೆ ಮಾತೆಲ್ಲ ಬರಡು ಅಂಜೆ ಬಂದು ಬರಡ್ಸಿ ನನ್ನ ಪುದರ್ ಮದುವೆ ಆಗ್ತಾರ ನಾ ಬರ್ಡೇ ಉಂಡು ಬರ್ಡೇ ಓಕೆ ಸೊ ಅಂತ ಸವಿತಕ್ಕನ ಬರ್ಡೇ ಆಂಡ್ ಅಪ್ಪಗೇನ ಯೂಟ್ಯೂಬ್ ಚಾನಲ್ ಇಜ್ಜಾಂಡು ಇತ್ತುನಾ ಆತ ಪ್ರೋಗ್ರೆಸ್ ಇಜ್ಜಾಂಡು ಇತ್ತೆ ಜಿಂಜ ವ್ಯೂಸ್ ಬರೋದು ನೆಂಗೆ ಜಿಂಜ ವಿಡಿಯೋ ಪಾಡ್ಗಾನ ಅವನುಂಡು ಅಂದ್ರೆ ನನ್ನ ಪೋಪ್ ನೆಂಕ್ಲಿಲ್ಲಡೆ ಒಮ್ಮಿಲ್ಲ ಕಾಟ ಬಾರಿ ತಡೆಯರ ಒಂದಿಜ್ಜಿ ಬಾರಿ ಎಕ್ಸ್ಟ್ರೀಮ್ ಆದುಂಡು ಅಂಚ ಪೋಪ್ ಪಾಡನ್ ಬರ್ತೀನಿ ಚಪ್ಪಲ್ ಪಾಡನ್ ನೋಡ್ಸ ಕೋಡೆ ನಿಕ್ಲೆಗೂ ಮಾತ್ರ ತೋಜದತ್ತ ಈಗ ಕೋಡೆ ಉರುವ ಒಂದಿತ್ತು ಹೊರ್ತಿ ಆತ ಇನಿ ಖುಷಿ ಅವನೊಂದು ಮಸ್ತ್ ಮತ್ತೆ ಮಕ್ಕಳಿತ್ಲಿ ಆತ ಅಂಚ ಮುಗಲ್ದ ಫೋಟೋ ತೆಪ್ಪರು ಉಂಡಿಗ ಬೇರೆ ಅಂಚ ಮುಗಲ್ದ ಫೋಟೋ ತೆಪ್ಪರು ಉಂಟು ಓಮೆಟೆಗೆ ದೇವ ಕಟ್ಟಿ
ಫೋಟೋಗ್ರಾಫರ್ ಎನ್ನ ಫೋಟೋಗ್ರಾಫರ್ ಎನ್ನ ವಿಡಿಯೋಗ್ರಾಫರ್ ಮಾತಾರೆ ನಾನು ಇಲ್ಲಕ್ಕೆ ಹೋದು ತಿಕ್ಕು ಓಕೆ ನೆಕ್ಲೆ ಇಲ್ಲಕ್ಕೆ ಹೋಗಿ ಬಾಯ್ ಬಾಯ್ ಓಕೆ ಬಾಯ್ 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 ಪ್ಲೀಸ್ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ನಾನೆಲ್ಲ ಮಂತಿಜ್ಜಿನ ಸೊಲೆ ಎಲ್ಲ ನೈಟ್ ಔಟ್ ಮಾಡ್ತಂದ್ರಲ್ಲ ಹೈವೇಡೆ ಪೋಡಿತ್ತು ಎಂಕ್ಲೆಗ್ ಹೈವೇಡೆ ಬಾಕಿನ ಮಾತಾ ಪುಳಿ ಎಣ್ಣೆ ಬಾರ್ದಿನ ಆಯಾ ಇಡ ಬಂದಲ್ಲಿ ಈ ವಿಷಯ ಮನ್ಸೋದಲ್ಲ ಕತ್ತಲೆ ಗಟ್ಟಿ ಗೋಬಿ ಗೋಬಿ ಆರ್ಡರ್ ಮಾಡಿದ್ದೆ ಗೋಬಿ ಎಡ್ಡುಂಡು ಗೋಬಿನೇ ಬೇಕಾ ಬೇರೆ ಬೇಕಾ ಗೋಬಿನೇ ಬೇಕು ಮೈಸೂರು ಬೇರೆ ಪನ್ನೀರ್ ಚೀಸ್ ದೋಸೆ ಒಂದು ಮೈಸೂರು ಪನ್ನೀರ್ ಚೀಸು ಇನ್ನೊಂದು ಬೇರೆ ಸ್ಪೆಷಲ್ ದೋಸೆ ಇಲ್ಲ ಅನ್ಕೊಂಡು ಗೋಬಿನೇ ಬೇಕು ಯಾವುದು ಸ್ಪೆಷಲ್ ಅದಕ್ಕೆ ಸ್ವಲ್ಪ ಮಿಕ್ಸ್ ಮಾಡಿ ಸ್ಪೆಷಲ್ ಹಿಂಗೆಲ್ಲ ಅಲ್ಪ ಆದ ಇದು ಹೆಂಗೆ ತೊಗೊಂಡಿಲ್ಲ ಇದು ಇಲ್ಲೇ ಅಂದ್ರೆ ಸೂಪರ್ ಇತ್ತು ಇಷ್ಟ ಆಗ್ಲಿಕ್ಕೆ ಮತ್ತೆಲ್ಲ ಟೂ ಅನ್ಕೊಂಡಿಲ್ಲ ಮೊದಲ ವಿಡಿಯೋ ಮಾಡ್ಕೊಂಡಲ್ಲ ವಿಡಿಯೋ ಮಾಡ್ಕೊಂಡಿಲ್ಲ ಫೈನಲಿ ಹಿಂಗೆಲ್ಲ ತಿಂದು ಬರ ಇಲ್ಲಾಗ ಬತ್ತಾ ಅರ್ಕುಲ್ದೇರ ಅಲ್ಪ ಸ್ಪೆಷಲ್ ಗೋಬಿ ದೋಸಾ ಇಜ್ಜಿ ಸ್ಪೆಷಲ್ ಗೋಬಿ ದೋಸೆ ಬೊಕ್ಕ ಗೋಬಿ ಮಂಚೂರಿ ತಿಂದು ಸೂಪರ್ ಇತ್ತು ಕಾವೂರು ಜಂಕ್ಷನ್ ಉಪ್ಪುನಿ ಹೇರ್ ಸ್ಪ್ರೇ ಸಲೂನ್ದ ತಿರ್ತು ಕ್ಲಿಯರೆಲ್ಲ ಕೈ ತಡಿತಾರ ಪೋಲೆ ಅಲ್ಪ ಬರೆದಿತ್ತಿರ್ತಿರ್ತೇನೆ 99 ವೆರೈಟೀಸ್ ಆಫ್ ದೋಸಾ ಅಸನ್ 99 ವೆರೈಟೀಸ್ ತಿಕ್ಕೊಂಡು ತಿನ್ನಾಗೆ ನಮ್ಮ ಮೂಕು ಬಾಯಿಗೂ ಇದೆ ತರಕು ಮಾತ್ರ ಬೋದಿತ್ತುಂಡು ಎಂಕ್ಲ ಮಾಮಿಲಲ್ಲಿ ಎಂಕ್ಲ ಮಾತ ಪೋಲ್ ಬರ್ತಿ ಇದೇನು ಮರ ಗಂಟೆ ಅಂಡ್ ಸೊ ಎಸ್ ಈ ಬ್ಲಾಗನ್ನು ಇಡೆಗೆ ಏನು ಮಾಡ್ತಂದಿಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗೂ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಪನ್ನೊಂದು ಈ ವಿಡಿಯೋನ ಏನು ಮಾಡ್ತಂದಿಲ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್